ಸೊಲುಮೇಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಮಾತೆರ್ಲ ಸೌಖ್ಯ ನಿನ್ನೆ ವರ್ಷನ ಬರ್ಕೊಂಡು ಬೆಂಬಲಕಾಯಿ ಎನ್ನ ದೊಡ್ಡಮ್ಮ ಬಜ್ಜಿ ಸುಲಿಪುನ ಸುಲಭ ವಿಧಾನ ಮೊಟ ಅತ್ತಿ ಬೋರ್ದಿಜ್ಜಿ ಮೊಕ್ಕಲು 2 ಜನ ಕೈಟ್ ಸುಲಿಪೇರು ಒಂದಲ್ಲ ಸುಲಭ ವಿಧಾನ. ಯಾನಿತ್ತೆ ಬತ್ತನಾತೆ ಶಾಪುರ್ದು ಇಲ್ಲಾಗ ಬತ್ತನಾತೆ ನಾನು ಸುಮಾರು ಸಮಯದಕ್ಕೆ ಬ್ಲಾಗ್ ಸರಿ ಕಟ್ಟು ಮಲ್ತೊಂದು ಇಜ್ಜಿ ನಮಗೆ ಲೆಪ್ಪರಸರು ಮಲ್ತಿ ದೇ ಏನನ ವ್ಲಾಗ್ ಮಲ್ಪರ ಮನಸ್ಸು ಇಜ್ಜಿದ ಪಂಡ ಮನಸ್ಸು ಸರಿ ಇಜ್ಜೆನ್ನ ಅಪ್ಪ ತೀರಿಯರು ಒಂಜಿ ತಿಂಗಳು ಕರಿಂಡು ಆಯ್ದಕ್ಕೆ ಕೂಲ ಮನಸ್ಸು ಇಜ್ಜಿ ಮಲ್ಪನೇ ಬರ್ಚಿನ ಅವನೊಂದು ವ್ಲಾಗ್ ಪುರ ಅಪ್ಪ ತೀರ್ದು ಒಂಜಿ ತಿಂಗಳ ನಾಗ ನಗಲ ಅನ್ನೆ ತೀರಿಯರು ನನ್ನ ದೊಡ್ಡಮ್ಮನ ಮಗೆ ನನ್ನ ಅಮ್ಮನ ಅಕ್ಕನ ಮಗೆ 6 ತೀರಿಯರು ಐಕ್ ದುಂಬು ಎನ್ನ ಅಪ್ಪ ತೀರದುಂಬು ಎನ್ನ ಅಮ್ಮನ ಎಲ್ಲಿ ಅಕ್ಕನ ಕಂಡನಿ ಎನ್ಕಲ್ ನಾನೊಂಜಿ ದೊಡ್ಡಪ್ಪ ನಾನೊಂಜಿ ದೊಡ್ಡಮ್ಮ ಎಲ್ಲಿಯ ದೊಡ್ಡಮ್ಮನ ಕಂಡನಿ ಎನ್ನದು ನಾನೊಂಜಿ ದೊಡ್ಡಪ್ಪ ತೀರಿಯರು ಅದಕ್ಕೆ ಅಪ್ಪ ತೀರಿಯರು ಅದಕ್ಕೆ ಅಣ್ಣೆ ತೀರಿಯರು ಎಂಗ್ಲಿಗಂಚ ಅದು ಎಂಕ್ಲಿಡಿ ಫ್ಯಾಮಿಲಿಗೆ ಒಂಜಿ ಮಲ್ಲ ಬೇಜಾರ್ದ ಸಂಗತಿ ಪೂರಲ್ಲ ಭಾರಿ ಬೇಜಾರುಲ್ಲ ಎಂಕ್ಲು ಮಾತೆರ್ಲ ಎಂಕ್ಲೆಗೆ ಸರಿ ಹೂಲೆಜ್ಜಿ ದೀಪಾವಳಿ ಪುರ ಹೂಲೆಜ್ಜಿ ಎಂಕ್ಲೆಗೆ ದೊಡ್ಡಪ್ಪ ಹುಷಾರಿಜ್ಜಂದೆ ಪಾಪ ಇತ್ತೇರು ಮಸ್ತ್ ಖರ್ಚಿ ಅವಲ್ತೇರು ಮಾತ್ರ ಆಂಡಲ್ಲ ಆರೆಲ್ಲ ಉರಿಪವ ನಾನು ರಾಯಿಜ್ಜಿ ಎಂಕ್ಲೆಗೆ ಅಪ್ಪ ಹಾರ್ಟ್ ಅಟ್ಯಾಕ್ ಆಂಡಪ್ಪಗಲ ಸಡನ್ನ ಡೆತ್ ಆಯ್ನ ಅಪ್ಪಲ ಅಣ್ಣೆ ಲಂಚನೆ ಅಣ್ಣಗ್ಲ ಹಾರ್ಟ್ ಅಟ್ಯಾಕ್ ಆಯ್ನ ಎಲ್ಲಿಲ್ಲ 2 ಜೋಕುಲು ಅಣ್ಣಾಗ ಎಣ್ಣಿನಾಗ ಭಾರಿ ಬೇಜಾರಾಪುಂಡು ಅದ ಇಂಕ ಹೂಲ ಬೊರ್ಚಿಂದ ಆತಂಡು ಇಲ್ಲ ಆಗಲ ಮಲ್ಪನ ಬೊರ್ಚಿ ಹೂಲ ಬೊರ್ಚಿಂದ ಆತಂಡು ಮೊನ್ನೆರ ಕೇಂಡಿರು ದಾನ ಅಪರೂಪ ಇರಂದು ಅಪರೂಪ ಅವೇ ಇಂಚಿನ ಒಂಜೊಂಜುಲು ಆಗಲ್ಲ ಇಂಚಿನೆಲ್ಲ ಮಲ್ತು ಪಾಡೊಂದಿತ್ತೆ ಈ ಸರಿ ಹೂಲ ಬೊರ್ಚಿಂದ ಆತಿತ್ತಂಡು ಅಂಚ ದೇವೇರ್ಲೆಪ್ಪನಾಗ ಮಾತೆರ್ಲ ಪೋಡು ಸತ್ಯನೇ ನಮಲ ಪೋಡೆ ಆಂಡ ಒಂಜಿ ಪರಿಸ್ಥಿತಿ ಎಂಚ ಉಪ್ಪುಂಡು ಪಂಡದು ಸಾಧ್ಯ ಇಜ್ಜಿ ನನ್ನೇ ಕೆಲಸ ಪೋದಿತ್ತೇರು ಬಯ್ಯ ಮುಟ್ಟ ಬಚ್ಚಿದ ಬೇಲೆ ಮಲ್ತದು ಇಲ್ಲಾಗ ಬತ್ತದಿಚ್ಚೇರು ಇಲ್ಲಾಗ ಬರ್ಪಿನ ಸಾದಿಡೆ ಸಡನ್ ಅದು ಡೆತ್ ಒಂದು ಅಣ್ಣಾಗ ಅಂಚ ದೇವರನ ಆಯುಷ್ಯ ಏಪ ಮುಗ್ಗೆಂಡು ಏತು ಪೋರ್ತು ಮುಗ್ಗೆಂಡು ಒಂದು ಪನರ ಆಪುಜಿ ಇತ್ತ ಪಾತ್ರದಿತ್ತು ನನ್ನ ರಮನೆ ಬೊಕ್ಕ ಇಪ್ಪುಜಿ ಇತ್ತೆ ಬತ್ತನತಿ ತರೆಬೇನೆ ಅವನೊಂದು ಒಂಜಿ ತರೆಬೇನೆ ಪಂಡ ಮೂರ ಟೆನ್ಷನ್ ಆಯ್ನದು ಬೊಕ್ಕ ಎಂಕ ಒಂಜಿ ಹತ್ರ ಒಂಜಿ ತರೆಬೇನೆ ಅಂತೂ ಮುಗ್ಗಿನ ನಿಜ್ಜಿ ಇತ್ತೊಂದು ಚಾ ಪರಡು ಚಾದೀದು ತೆರಿಲು ಬರ ಸ್ಟಾರ್ಟ್ ಆಂಡು ಬರ್ಸ ಬರ್ಪುಂಡ ತೋಜುಂಡು ಮೋಡ ಆತಂಡು ಬೇವರೆ ಕೊನತ್ತಿನ ರಡ್ಡು ಪತತ್ತೆ ಟೊಮೆಟೊ ಸಾರು ಮಲ್ಪೊಡುಂಡು ಏನು ನಮಗೆ ಬರೇ ಒಂದುಲ್ಲ ತುಲೆ ಓಲೊಂದಿಜ್ಜಿ ಒಂಜಿ 25 ಕರೆಕ್ಟ್ ಹುಲ್ಲಿ ಆಯ್ತಾನ ಬರ್ದು ಮತ್ತೆ ಎಂತ ಬರೆಯುದು ಅಂತ ನೀನು ಏನು ಬರೆಯುವುದೇನು ನೋಟ್ಸು ಯಾವುದು ನೋಟ್ಸು ಗಣಿತ ಆಗಲಿಲ್ವ ಬರ್ದು ನೋಡಿ ಪಠ್ಯ ಪುಸ್ತಕ ಅಲ್ಲಿ ಉಂಟು ಅವನು ಇಷ್ಟು ದೂರದಲ್ಲಿ ಕೂತ್ಕೊಂಡಿದ್ದಾನೆ ಇಲ್ಲಿಂದ ಅಲ್ಲಿಗೆ ನೋಡ್ತಾನೆ ಅದನ್ನು ಹತ್ತಿರ ಇಟ್ಕೊಳ್ಳಿಕ್ಕೆ ಏನಾಗ್ತದೆ ಎಲ್ಲಿಂತಿಲ್ಲ ಒಟ್ರಾಶಿ ಎಲ್ಲಾದರೂ ಕೂತ್ಕೊಂಡು ಬರೆಯುವುದಲ್ವಾ ಮುಖ ನೋಡ ಏಕೆ
ತುಂಬ ದಿನದಿಂದ ಬರೀಲಿಲ್ವಾ? ಎಂಥ ಕತೆ ಮಾರಾಯ ನಿಂದು. ಶಾಲೆಗೆ ಪೋವಂದೆ ಮುರನೇಡು ಬರೆದು ಕಂಪ್ಲೀಟ್ ಆಯ್ತು ಜಾನ. ನೋಟ್ಸ್ ಬರೆಯರ ಮಸ್ತ್ ಉಂಡು. ಇಂಕ್ಲೆ ಮುರನಿ ಪೋರ ಗೊತ್ತಿತ್ತು ಜಾಗ ಶಾಲೆ ಪೋರನ ಗೊತ್ತಿತ್ತು ಜಿ ಅಂಚದು ನೋಟ್ಸ್ ಪೂರ ಬಾಕಿ ಆದಿತ್ತು ಬರೇ ಒಂದುಳ್ಳಿ ಪಾಪ ಅವರ ಬರೆಪ್ಪೆ ಅವರ ಲಕ್ಕದ ಗೊಬ್ಬರ ಪೊಪ್ಪಿ ಅವರ ಬರೆಪ್ಪೆ ಅವರೆಲ್ಲ ಗೊಬ್ಬರ ಪೊಪ್ಪಿ ಕೈ ಬಚ್ಚನಾಗ ಗೊಬ್ಬರ ಪೊಪ್ಪಿ ಕೂಡ ಬತ್ತು ಬರೆಪ್ಪಿ ಅಂಚ ಬರೆಯರ ಬಲ್ಲಿ ಗೊತ್ತಾಯ್ತಾ? ಬರೀಲಿಕ್ಕೆ ಕೂತ್ರೆ ಒಮ್ಮೆ ಬರೆದು ಆಗ್ಬೇಕು ಎಲ್ಲ ಮತ್ತೆ ಹೋಗ್ಬೇಕು ಆಟ ಆಡಲಿಕ್ಕೆ. ಅಪ್ಪುಗೆ ರಾಜ್ಯ ಶಾಲೆಗೆ ಎನ್ನೊಟ್ಟಿಗೆ ಶಾಪಿಗೆ ಬರೋದು ಕೋತಿ ಅವಳು ಕೋತೈತಿ ತುಂಬ ಕೋತಿ ಸೀದಾ ತಂಚಿ ದೂರನ ಪೋಯಿ ಇಂಚಿನ ಇಕ್ಕನ ಗೊತ್ತಾಯ್ಜಿ ಸಾದಿರುತ್ತೆ. ಇದನ್ನ ಕಂಡದು ತೂಪೆ ಅಪ್ಪು ಬುರ್ಲಕ ಏನ ನೇಗಿಲು ಬಂಡ ಗೊತ್ತುಂಡ ಏನಂದು ಏನ ಕೆಯ್ಯಿ ಕೆಯ್ಯಿ ನೇಗಿಲು ಬಂಡ ಸರಿ ಪನ ಏನ ಪನೋಡು ಕರೆಕ್ಟ್ ಪನೋಡು ಏನ ನೇಗಿಲು ಬಂಡ ಏನ ಹಾಂ ದಪ್ಪುನ ದಪ್ಪುನ ಬಂದ ಬಾರೆದಾಯಿ ಕಟ್ಟದ ನಾಕೆ ಏನ್ತಾ ಅವು ಅವು ಬಾರೆ ಕಟ್ಟದನಾ ನೊಗ ನಯೇರು ನಯೇರು ನೇಗಿಲುಗು ನಯೇರು ನೊಗ ನಯೇರು ಪನ್ಪೇರು ನಯೇರು ನೇಗಿಲು ಬಂಡೆ ಏನಾಗುತ್ತಂದ ಭೂಮಿನ ಉಳುಮೆ ಮಲ್ಪು ನಾವು ಹಾಂ ಉಳುಮೆ ಮಲ್ಪುನ ಐಕ್ ನೇಗಿಲು ಪನ್ಪುನ ಐಕ್ ತುಳುಟ್ಟು ನಯೇರು ಪನ್ಪೇರು ನೊಗ ಅಂದ್ ಬಂಡ ರಡ್ಡು ಇರುಕುಲನು ಉಂತದು ಆಯ್ತಾ ಇಡೆ ಕೆಕ್ಕಿಲ್ದಡೆ ದೀಪೇರು ಇಡೆ ಕೆಕ್ಕಿಲ್ದಡೆ ದೀಪೇರು ಒಂದು ಉದ್ದದ ಐಕ್ ನೊಗ ಅಂದ್ ಅನ್ಪುನ ಐನು ಪರ್ಬದಪ್ಪಗ ದೀದು ಪೂಜೆ ಮಲ್ಪುನ ಅವೇನು ಮಾತ್ರ ಹತ್ತು ಪಡಿ ಕೇಯಿ ಹಾಕುನ ಪಡಿ ಬೊಕ್ಕ ನೊಗ ನಯೇರು ಕೊಟ್ಟು ಪಿಕ್ಕಸ್ ಕಂಡಾಡು ಬೇಲೆ ಮಲ್ಪುನ ಉಂಡ ಅವು ಕಳಸೆ ಅವೇನು ಪೂರ ದೀದು ಪೂಜೆ ಮಲ್ಪುನ ಏನು ನಮಗೆ ಪನ್ಯ ಕೇಂದಾರ ನೊಗನ ಏರು ಬಂಡದ ಅದಂದು ಕೇಂದನ ಕೇಯಿನ ಅನ್ಪಿ ಆ ಜೋಕುಲನ ತಪ್ಪಾಗ್ತದೆ ಪಂಡ ಇತ್ತ ಅವೇನು ಪೂರ ತೂವಾರ ನಿಜ್ಜಿ ಇತ್ತಿದ ಜೋಕ್ಲೆಗ್ ನಾನು ಅವೇನೆಲ್ಲ ಚಿತ್ರೋಡೆ ಪೂರ ತೂವಡತ್ತೆ ಅಂಚದ ಐಕ್ಲು ಪನ್ಪುನ ಸಹಜ ಐಕ್ಲೆಗ್ ಅವು ಏನ ಪಂದು ನಮ್ಮ ತಿರುಪದು ಕೊರಡಾಪುಂಡು ನನ್ನ ಈ ಚಿನ್ನ ಅಂಚನೆ ಪಂಡತ್ತೆ ಜೋಕುಲು ಓಲ ಗೊತ್ತಿಪ್ಪುಜಿ ತುಂಬುದ ವಿಷಯಲು ಜೋಕ್ಲೆಗ್ ಅರಿ ಒಲ್ತು ಬರುವಂತುಂಡು ಐನು ಎಂಚ ಮಲ್ತು ಅಂತೇರು ಪಂಡಕ್ಕೆಂಡ ಖಂಡಿತ ಜೋಕ್ಲೆಗ್ ಗೊತ್ತೇ ಅವಂದು ಪಂಡದು ಕೊರ್ಪುನ ಬೇಲೆ ನಮ್ಮ ಮಲ್ಪೊಡ ಹಾಕೊಂಡು ಒಂದೊಂಜನ ಎಲ್ಲೇ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅನ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲ ಎಡ್ಡೆ ಮಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.